ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ಚಾನಲ್ಗೆ ವೆಲ್ಕಮ್ ಅಂತೊಂದು ಇನ್ನಿತರ ರೆಸಿಪಿ ಕನ್ನಡ ನಮ್ಮದು ಹೀರೆಕಾಯಿ ಸಿಪ್ಪೆಯ ಚಟ್ನಿ ಪನ್ಪ ತುಳುಟು ಪೀರದ ಚೋಲಿದ ಚಟ್ನಿ. ಸೊ ಒಂದಿನ ಮಲ್ಪರ ಬೋಡಾಪ್ನ ಇಂಗ್ರೀಡಿಯೆಂಟ್ಸ್: ಉದ್ದ ಮೆಣಸು, ಬೊಕ್ಕ ಉರ್ದಬೇಳೆ, ಕಡಲೆಬೇಳೆ, ಎಳ್ಳು, ಗ್ರೀನ್ ಚಿಲ್ಲಿ, ಬೊಕ್ಕ ಕರಿ ಲೀವ್ಸ್, ಅಂಚನೆ ಪುಳಿ ಬೊಕ್ಕೊಂಚಿ ಪ್ಲೇಟ್ ಅನ್ನಟ್ಟೆ ತುಲೆವಂತ ತಾರೆಗೆ ತಂದೆ ಅವೇ ಪ್ಲೇಟದ ಸೈಡ್ ಅನ್ನಟ್ಟೆ 2 to 3 times ವಾಶ್ ಮಂತಿಗೆ ತೊಂದಿನ ಪೀರದ ಚೋಲಿನ ಸೈಡ್ ದಿಯೊಂದಿಲ್ಲ. ಸೊ ಫ್ರೆಂಡ್ಸ್, ಈರು ಮತ್ತು ನನ್ನ ಚಾನಲ್ ನನ್ನದು ಸಬ್ಸ್ಕ್ರೈಬ್ ಮಂಜರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಂತದ ಬರೀ ಟೇಪ್ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಇರ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ನಿಗೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಶೇರ್ ಆ್ಯಂಡ್ ಕಮೆಂಟ್ ಮನ್ಪರೆ ಮರಪೊರ್ಚಿ. ಸೊ ಸೆಕೆಂಡ್ ಸ್ಟೆಪ್ ದಾತಪಂಡ ಇದು ನಮ್ಮ ಒಂಚಿ ಬಾಣಲೆಗೆ ತಂಗ ಆ ಬಾಣಲೆಗೆ ಅಂತ ಕೋಕೋನಟ್ ಆಯಿಲ್ ಪಾಡೊಂದೆ. ಕೋಕೋನಟ್ ಆಯಿಲ್ ಬೆಚ್ಚಾನಾಗ ನಮ್ಮ ಕರಿ ಲೀವ್ಸ್ ಬೊಕ ಗ್ರೀನ್ ಚಿಲ್ಲಿ ಆ್ಯಡ್ ಮಂತನಗ ಐದು ಬೊಕ ನಮ್ಮ ಉದ್ದ ಮೆಣಸು, ಉರ್ದಬೇಳೆ, ಕಡಲೆಬೇಳೆ, ಆ್ಯಡ್ ಮಂತಂದು ಲಾಯ್ಕ್ ಅದು ಫ್ರೈ ಮನ್ಪುಗ. ಎಳ್ಳು ನಮ್ಮ ಲಾಸ್ಟ್ ಪಾಡ್ದು ಫ್ರೈ ಮನ್ಪುಗ ಇತ್ತೆ ಪಾಡನ ಅಗತ್ಯ ಹೆಚ್ಚಿ. ಸೊ ಒಂದೇ ನಮ್ಮ ಲಾಯ್ಕ್ ಅದು ಫ್ರೈ ಮಂತದಾಯ ಬೊಕ್ಕ ನೆಟೆನೆ ನಮ್ಮ ತಾರೆಯೆಲ್ಲ ಸೇರ್ಪಾಗ ತಾರೆ ಬೊಕ್ಕ ಪೀರದ ಚೋಲಿ. ಸೊ ಒಂದೊಂಜಿ ಲಾಯ್ಕದ ಚಟ್ನಿಂದೆ ಪನೋಲಿ ಪೀರೆಗಂತಂಡ ಏಪಲ ಈ ಚಟ್ನಿನಂತೂ ಮರಪೆರೆ ಚೋಲಿ ನಂಚನೆ ದಕ್ಕುನದ ಬದಲು ನಮ್ಮ ಅವೇನು ಚಟ್ನಿ ಮುಖಾಂತರ ಮಂತದ ಗೆತೊಂಡ ನಮ್ಮ ಬಾಡಿಗೆ ಬೋಡಾಪ್ನ ಬೆನಿಫಿಟ್ಸ್ ಮಾತ ತಿಕ್ಕೊಂಡು ಆ್ಯಂಡ್ ನಿಕ್ಲೆ ಗೊತ್ತಿತ್ತಿಲ್ಲಕ ಪೀರೆ ಒಂಜಿ ನಾರಿನಾಂಶ ಇತ್ತಿನ ಒಂಜಿ ವೆಜಿಟೇಬಲ್ ಡೈಜೆಷನ್ಗೆ ಮಸ್ತ್ ಎಡ್ಡೆ ಆ್ಯಂಡ್ ಫೈಬರ್ ಕಂಟೆಂಟ್ ನೆಟ್ಟು ರಿಚ್ ಆದಿಪ್ಪುಂಡು. ಸೊ ತುಲೈತೆ ತಾರೈ ಬೊಕ್ಕ ಯಾನ್ನಟ್ಟೆ ಪೀರದ ಚೋಲಿಲ ಪಾರ್ದು ಲಾಯ್ಕ್ ಆದಾಯ್ತು ಒಟ್ಟಿಗೆ ಯಾನ್ನಟ್ಟೆ ಫ್ರೈ ಮಂತ ಮಂದುಲ್ಲೆ. ಸೊ ನಿಕ್ಲಿಗೆ ಗಂಜಿದೊಟ್ಟಿಗೆಲ್ಲ ಯೂಸ್ ಮನ್ಪೊಲಿ ಈ ಚಟ್ನಿ. ನಿಕ್ಲಿಗೆ ನೈಟ್ ಇತ್ತೆ ಕೆಲವರೆಗೆ ಲೈಟ್ ಆದ ಒಣಸ್ ಮನ್ಪೊರತೆ ಈ ಗಂಜಿದೊಟ್ಟಿಗೆ ಒಂಚೂರು ಚಟ್ನಿ ಪಾಡೊಂದು ಒಣಸ್ ಮಂತಂಡ ಈ ಸಮ್ಮರ್ಗಂತೂ ಮಸ್ತ್ ಲಾಯ್ಕ್ ಹಾಕೊಂಡು ಬೆಚ್ಚ ಗಂಜಿದೊಟ್ಟಿಗೆ ಒಂದು ಸ್ಪೂನ್ ದಾತ ಚಟ್ನಿ ಇತ್ತದ ಒಂಚೂರು ಉಪ್ಪಡಿತ್ತನ ಮಸ್ತ್ ಶೋಕದ ಒಣಸಂದೆ ಪನೋಲಿ. ಸೊ ಇತ್ತೆ ಒಂದು ಲಾಯ್ಕ್ ಆದ ಫ್ರೈ ಒಂದು ಬೈತಂಡು ಫ್ರೈ ಮನ್ಪುನಾಗ ಸಿಮ್ಮುಡ್ದಿದ್ದು ಆಯ್ನಾತ ಫ್ರೈ ಮಂತಂದೆ ಇದು ಲಾಸ್ಟ್ಗೆ ನಮ್ಮ ನೆಟ ಒಂಚೂರು ಎಳ್ಳು ಪಾಡೋನ್ಗ ಎಳ್ಳು ಪಾಡೋನು ಹಿಡ್ದು ನಮಕ ಟೇಸ್ಟ್ ಮಸ್ತ್ ಶೋಕ್ ಆದಿಪ್ಪುಂಡು. ಸೊ ಒಂದ್ಸಲ ನಿಕ್ಕಲ ಟ್ರೈ ಮನ್ಪಲೆ ಇಂಚ ಆ್ಯಂಡ್ ಇತ್ತು ತುಲೆ ಅವು ಕಂಪ್ಲೀಟ್ ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಒಂಜಿ ಮಿಕ್ಸಿ ಜಾರಿಗೆ ಪೂರೆಲ್ಲ ಟ್ರಾನ್ಸ್ಫರ್ ಮಂತಿಗೆ ತಂಗ. ಸೊ ಉಂದುದಲ್ಲ ಮಸ್ತ್ ಖಾರ ಆದಿಪ್ಪುಜಿ ಮೈಲ್ಡ್ ಸ್ಪೈಸಿ ಆದಿಪ್ಪುಂಡಾತೆ ಆ್ಯಂಡ್ ಕ್ವಿಕ್ ಆದಾಪುಂಡು ಈಸಿ ಆದುಂಡು ಈ ರೆಸಿಪಿ ಏರು ಬೋಡಣದೊಂದೇನು ಟ್ರೈ ಮನ್ಪೊಲಿ. ಸಮ್ಟೈಮ್ಸ್ ನಮಗೆ ಅರ್ಜೆಂಟಿಗೆ ದಾದ ಮನ್ಪುನೊಂದು ಗೊತ್ತಾಯ್ಜೆಂಡ ಈ ಚಟ್ನಿ ಅಂತೂ ಈಸಿ ಆದು ಬೇಗ ಆಪುಂಡು. ನೆಕ್ಕೊಂಚೂರು ಮಂಜಲ್ ಪಾಡೋನ್ಗ ಅಂಚನೆ ಉಪ್ಪು ಪಾಡೋನ್ಗ ಪುಳಿ ಪಾಡೋನ್ಲೆ ಉಪ್ಪು ಮಾತ್ರ ತೂದು ಪಾಡೊಂದೆ ದಯಪಂಡ ಚಟ್ನಿಗೆ ಉಪ್ಪು ಜಾಸ್ತಿ ಹಂಡಬಕ ನಮಕ್ ನಮ್ಮ ಅವೇನು ವೇಸ್ಟೇ ಮನ್ಪುಡು ನಮಕ್ ಏನು ತಿನ್ಯರ ಆಪುಜಿ. ಸೊ ಲಾಯ್ಕ್ ಅದು ಸಣ್ಣ ಕಡೆಗೆ ತೊಂದೆ ತೂಲೆ ಇತ್ತೆ ನಮ್ಮ ಚಟ್ನಿ ರೆಡಿ ಆತಂಡು. ನಿಕ್ಲೆ ಒಗ್ಗರಣೆ ಬೋಡಾಂಡ ಕೊರೊಲಿ ಬಟ್ ಯಾನೆಟ ಒಗ್ಗರಣೆ ಕೊರ್ಪುಜಿ ಒಗ್ಗರಣೆ ಕೊರ್ಪುನಾಂಡ ಸಾಸಿವೆ ಒಂಚೂರು ತುಪ್ಪ ಸಾಸಿವೆ ಕರಿಬೇವು ಹಿಂಗೆ ಪೂರ ಪಾರ್ದು ಒಗ್ಗರಣೆ ಕೊರೊಂಡಲ್ಲ ಲಾಯ್ಕ್ ಹಾಕೊಂಡು ಬಟ್ ಯಾನೆಟ ಒಗ್ಗರಣೆ ಕೊರೊಂದಚ್ಚಿ ಒಂದು ಯಾನೆಟ ಬಂದಿದ್ದೆ ಟ್ರಾನ್ಸ್ಫರ್ ಮಂತೊಂದುಲ್ಲ ಬೌಲಾಗ. ಸೊ ನಮ್ಮ ಚಟ್ನಿ ಪೀರದ ಚೋಲಿದ ಚಟ್ನಿ ಮೂಲ ರೆಡಿ ಆದುಂಡು. ಬೆಚ್ಚ ಗಂಜಿದೊಟ್ಟಿಗೆ ಸರ್ವ್ ಮನ್ಪೆರ ಮಾತ್ರ ಬಾಕಿ. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಆಯ್ನಾತ ನಿಕ್ಲೆಗೆ ನಿಕ್ಲೆನ ಫ್ರೆಂಡ್ಸ್ ತೋಟಿಗೆಲ್ಲ ಶೇರ್ ಮನ್ಪಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಾಕಲು ಸಬ್ಸ್ಕ್ರೈಬ್ ಮಂತದ ವೀಡಿಯೋನು ಎಂಡ್ ಮುಟ್ಟ ತೂದು ಎಂಗ್ಲೆ ಸಪೋರ್ಟ್ ಮನ್ಪಲೆ.
ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.